Guys ಉಂದು ದಾದ ಗೊತ್ತುಂಟೆ ಪುನರ್ಗೋಡು ಇತ್ತ ಪರ್ಂದರ್ ಸ್ಟಾರ್ಟ್ ಆಪುನಾತೆ ಫುಲ್ ಪರ್ಂದೊಂದಿಜ್ಜಿ ಒಂತೊಂತೆ ಪರ್ಂದದ ಬೂರೊಂದುಂಡು ಅಂಚದ ಕೊನೊದು ಬತ್ತೆ ಒಂತೆ ಕಟ್ ಮಲ್ತ್ ನುಂಗರ ಪಾಡ್ದೆ. ಉಂದು ಇನಿ ದಾದ ಪಂಡ ಜ್ಯೂಸ್ ಮಲ್ಪುನ ಇತ್ತ ಬಿತ್ತು ಬೊರ್ಚು ನಮಕ್ ಕಟ್ ಮಲ್ತ್ ಇಂಚ ದೀಯೊಂದೆ ಪಾತ್ರಡ್ ಐನ್ ದಾದ ಮಲ್ಪೊಡು ಪಂಡ ನಮಸ್ತೆ ಗೈಸ್ ಉಡಾಲ್ ದಿಂಜನ ಸೊಲ್ಮೆಲು ಮಾತೆರಿಗ್ಲ ಚೂರು ಪಾತೆರ್ಗ ಮಕ್ಕ ದಾದ ವೀಡಿಯೋನ್ಲ ತೂಕ ಗೈಸ್. ಹಿಮಾಲಯ ಕ್ರೀಮ್ದ ಬಗ್ಗೆ ಚೂರು ಪಾತೆರ್ಗ ಬೊಕ್ಕ ದಾದ ವೀಡಿಯೋನ್ಲ ಪನ್ಪೇನ್. ಹಿಮಾಲಯ cream face apply ಮಲ್ತಕ ಕ್ಲೀನ್ ಮಲ್ತಂಡ ಅಂಡ್ ಅವು ದಾಯ ಅಪ್ಲೈ ಮಲ್ತ ಕ್ಲೀನ್ ಮಲ್ಪೊಡು ಪಂಡ ನಮನ ಪೌಡರ್ ಅಂಚನೆ ಕ್ರೀಮ್ ಪಾಡ್ದೀಪತ್ತ ಮೋನೆಡ್ ಅವು ಕೆಲವೊಂದು ಸತಿ ಸೋಪ್ ಪಾಂಡಲ ಕ್ಲೀನ್ ಆದ್ ಜಿಡ್ಡು ಪೋಪುಜಿ ಮೋನೆದ. ಅಂಚದ ಮೆಡಿಕಲ್ ಪೋದು ಕೇಂಡೆರ್ನ ಕೇಂಡ ಕೊರ್ಪೆರ್ ಹಿಮಾಲಯ ಕ್ರೀಮ್ ಕೊರ್ಲೆ ಪಂಡ ಇನ್ನು ಅಪ್ಲೈ ಮಲ್ತಿ ಬೊಕ್ಕ ಮೋನೆ ವಾಶ್ ಮಲ್ತಿ ಬೊಕ್ಕ ಪೌಡರ್ ಅಂಚೆ ಕ್ರೀಮ್ಲ ಪಾಡೊಲಿ ದಾಲ ತೊಂದರೆ ಇಜ್ಜಿ. ಕೆಲವೊಂದು ಸತಿ ನಮ್ಮ ಮುದ್ದಂದ ಪೂರ ಕಲೆ ಪೂರ ಇಪ್ಪುಂಡು ಮೋನೆಡ್ ಕಜ್ಜಿದ ಕಲೆ ಪೂರ ಅಪುರ ಪಾಡಿ ಬೊಕ್ಕ ಒಂಚೂರು ಕ್ಲೀನ್ ಆಪುಂಡು ಮೋನೆಲ. ಯಾನ್ ಮಸ್ತ್ ಟೈಮ್ ಉರ್ದೊಕ ಅವೇ ಅಪ್ಲೈ ಮಲ್ತೊಂದು ಇಪ್ಪುನು. ಪಾಡಿ ಬೊಕ್ಕ ವಾಶ್ ಮಲ್ತಂಡ ಮೋನೆ ಒಂತೊಂಜಿ ರಡ್ಡ್ ಮೂಜಿ ನಿಮಿಷ ಬುಡ್ದು ಬೊಕ್ಕ ಅಪ್ಲೈ ಮಲ್ತ್ ಬೊಕ್ಕ ವಾಶ್ ಮಲ್ತ್ ಪೌಡರ್ ಅತ್ ಕ್ರೀಮ್ ಐನೆಲ ಪಾಡೊಲಿ. ಬೊಕ್ಕೊಂಜಿ ತೋಜಪ್ಪ ಬ್ಲ್ಯಾಕ್ ಹಿಟ್ ಬ್ಲ್ಯಾಕ್ ಹಿಟ್ ದಾದಕ್ ಮಾತ ಪ್ರಯೋಜನ ಉಂಡುಲ್ಲ ನಿಕ್ಲೆಡ ಶೇರ್ ಮಲ್ಪುವೆನ್. ಬ್ಲ್ಯಾಕ್ ಹಿಟ್ ಉಂದು ಬ್ಲ್ಯಾಕ್ ಹಿಟ್ ಒಯ್ನೆಕ್ ಗೊತ್ತುಂಡೆ ಇಂಗ್ ಮರಿಯಾಲಡು ಜಾಸ್ತಿ ಲಬ್ಬರ್ ತೋಟ ಇಲ್ಲ ಕೈತಲ್ ಇತ್ತುಂಡ ಗುಗ್ಗುರು ಬರ್ಪುನ ಚಾನ್ಸ್ ಇಪ್ಪುಂಡು. ಕೆಲ್ಲು ಪನ್ಪೆರ್ ಒಂಜೊಂಜಿ ಕೊಡು ಗುಗ್ಗುರು ಕೆಲ್ಲು ಐಕ್ ಉಂದೆನ್ ಸ್ಪ್ರೇ ಮಲ್ತುಂಡ ಬೇಗ ಸೈಪುಂಡು. ಸೈತುದು ಬೊಕ ಪಿರ ವಾಪಸ್ ಬರ್ಪುಜಿ ಐಕ್ಲು. ಬೊಕ ಜಿರಳೆ ಜಿರಳೆಗ್ಲ ಬೆಸ್ಟ್ ಅಪ್ ಮರ್ದ್ ತುಲ್ಲಿ ಮರಿಯಾಲ್ಡ್ ಉಂದು ಪೂರ ಜಾಸ್ತಿ ಜಿರಳೆ ಬೊಕ್ಕ ಗುಗ್ಗುರು ಕೆಲ್ಲುನ್ಲ ಪನ್ಪೆರ್. ಈ ಲಬ್ಬರ್ ತೋಟ ಇಲ್ಲ ಕೈತಲ್ ಇತ್ತಿನ ಮಸ್ತ್ ಕೆಲ್ಲು ಬರ್ಪುಂಡು ಪನ್ಪೆರ್ ಇಲ್ಲಾಗ್ ಐಕ್ ಉಂದೊಂಜಿ ಬೆಸ್ಟ್ ಮರ್ದ್ ಬ್ಲ್ಯಾಕ್ ಹಿಟ್. ಇನಿತ ದಾದ ರೆಸಿಪಿ ಪಂಡ ಎನ್ನ ಹಸ್ಬೆಂಡ್ಗೋಸ್ಕರ ಇನಿ ಕೆತ್ತಿದ ಅಂಚನೆ ಬಟಾಟೆ ಲ ಕೆತ್ತಿದ ಪಾಡ್ದ್ ಗಸಿ ಮಲ್ಪುನ ಅರೆಗ್ ಇನಿ ಡೆಡಿಕೇಟ್ ಮಲ್ಪುಗ ಆ ವೀಡಿಯೋನು ಪಂಡ ಅರೆ ಮಸ್ತ್ ಇಷ್ಟ ಬಟಾಟೆ ಎಲ್ಲ ಕೆತ್ತಿಲ ಪಂಡದು ಅರೆಗ್ ಏತ ತಿಂದನಲ ಟೇಸ್ಟ್ ಆಪುಂಡು ಪನ್ಪೆರ್ ಕೆತ್ತಿಲ ಬಟಾಟೆ ಎಲ್ಲ ಐಕೋಸ್ಕರ ಅರೆಗ್ ಇನ್ನಿತ ವೀಡಿಯೋ ಅಪ್ ಅಂದ್ ಎಂಚ ಮಲ್ತೆನ್ಲ ತೂಲೆ ಗೈಸ್. ಬೊಕ್ಕ ಇತ್ತೆ ಪುನರ್ಗೋಡುದ ಸೀಸನ್ ಪಂಡ ಎಂಕ್ಲೆನ ಇಲ್ಲಲ್ಪನೆ ಉಂಡು ಪುನರ್ಗೋಡು ಎಂಕ್ಲ ಲಚ್ಚಿಲ್ಡ್ ಉಂಡು ಒಂಜಿ ರಡ್ಡ್ ಮರ ಉಂಡು ಅಂಚದ ಪರ್ಂದರ ಸ್ಟಾರ್ಟ್ ಆಪುನಾತೆ ಅಂಚ ಮುರಣಿ ತೋಟ ಪೋದಿಪ್ಪುನಗ ಪರ್ಂದ್ ಇತ್ತುಂಡು ಅಂಚ ಐತ ನುಂಗದತ್ತು ತಕ್ಷಣ ಎಂಚ ಜ್ಯೂಸ್ ಮಲ್ಪುನ ವಾ ರೀತಿ ಜ್ಯೂಸ್ ಮಲ್ಪುನ ಪಂದ್ ಕೊರ್ಪೆ. ಪೋ ಇಷ್ಟ ಆಂಡ ನಿಕ್ಲೆಗ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಇಂಕ ಸಪೋರ್ಟ್ ಮಲ್ಪಲೆ ದೊಂಡೆ ಬೇನೆ ಅಲ್ಲ ಕಮ್ಮಿ ಇಜ್ಜಿ ಸೊರ ಬರೆ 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 ಕೆತ್ತಿಲ್ಲ ಬಟಾಟೆಲ 4 ಬಟಾಟೆ ಪತ್ತೊಂಜಿ ಕೆತ್ತಿದ ಒಂದೆ ಲಾಯ್ಕ್ ಇತ್ತೆ ಕ್ಲೀನ್ ಮಲ್ತದು ಬೇಯರ್ದೀಕ ಬಟಾಟೆ ಪೂರ ದೆಕ್ಕ್ದು ಬೇಯರ್ದಿನಾಗ ಉಪ್ಪು ಉಪ್ಪು ಪಾಡೊಡು ಬೊಕ್ಕ ನೀರುಳ್ಳಿ ಸಿಪ್ಪೆ ಇತ್ತು ನೆಡ್ಡೆ ಬೇಗ ಸಿಪ್ಪೆ ದೆಪ್ಪರಲ ಆಪುಂಡು. ಅಂಚನೆ ದಿಕ್ಕೆಲ್ಡೆ ಪಿದಯಿ ದೀಪೆ ಪಂಡ ಗ್ಯಾಸ್ ಇತ್ತೆ ಗ್ಯಾಸ್ಲ ತಿಕ್ಕುಜತೆ ಗೈಸ್ ಅಂಚ ಒಂತೆ ಉಳಿತಾಯ ಮಲ್ಪೊಡು ಆಪುಂಡು. ಕ್ಲೀನ್ ಮಲ್ತ್ ದೀಪೆನು ಅವೇ ಬೇಯರ ಪಾಡ್ನಗ ಉಪ್ಪುಲ ನೀರುಳ್ಳಿದ ಸಿಪ್ಪೆಲ ಪಾಡು ಪಂಡ ಬೇಗ ಕೆತ್ತಿದ ಗೋಡುದ ಸಿಪ್ಪೆ ದೆಪ್ಪರ ಆಪುಂಡು ನಮಕ್. ಮಸಾಲ ಕೊದ್ಯರ ದೀತೆ ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಕೆತ್ತಿದ ಗೋಡು ಸಿಪ್ಪೆ ಪೂರ ದೆತ್ತ್ ರೆಡಿ ಮಲ್ತೀತೆ ತೋಜಾಯ್ಜಿ ಮಾತೆರೆಗ್ಲ ಗೊತ್ತುಂಡು. ಬೊಕ್ಕ ಚೂರು ಟೇಸ್ಟ್ ಜಾಸ್ತಿ ಹೊಡತ ಐಕ್ ಒಂಜಿ ಚಿಕನ್ ಮಸಾಲ ಪಾಡ್ಗ ಪೊಡಿ ಒಂಜಿ ಚಮಚದ ಅರ್ಧ ಚಮಚದ ಪಾಡೊಲಿ ರುಚಿಗೆ ತಕ್ಕದ್ದು. ಒಂಜಿ ಅಂದಾಜಿ ಒಂದು ಚಮಚದ ಪಾಡೊಂದುಲ್ಲೆ ಯಾವ್ ಒಂದು ಚಮಚದ ಪಾಡಿ ಉಪ್ಪು ಖಾರ ಚೆಕ್ ಮಲ್ತೊಲ್ನಿ ಖಾರ ಕಡಿಮೆ ಉಂಡ ಖಾರ ಕಡಿಮೆ ಮಾಡಲಿ ಒಗ್ಗರಣೆ ಕೊಡ್ಲ ಪಾಡೊಲಿ ಮಸಾಲ ಒಗ್ಗರಣೆ ಇಜ್ಜಿಂಡಲ ಸೂಪರ್ ಆಪುಂಡು. ಏಪಲ ಒಂಜೇ ರೀತಿ ಕೆತ್ತಿ ಕಜಿಪ್ ಮಲ್ಪರ ಬಲ್ಲಿ ಚೇಂಜಸ್ ಮಲ್ಪಡ ಆಪುಂಡು ಡೈಲಿ ಕೆತ್ತಿಂದನಲ್ಲ ಗ್ಯಾಸ್ಟ್ರಿಕ್ ಅಂತ ಜಮೂನು ಸಿಪ್ಪೆದೆತ್ತು ಪೂರ ಕಟ್ಟು ಮಲ್ತ ರೆಡಿ ಮಲ್ತಿತ್ತೆ ತಿರುಗಿ ಇಸ್ತಲಿ ಸಿಪ್ಪೆದೆತ್ತದು ಪೂರ ಕಟ್ ಮಲ್ತ ರೆಡಿ ಮಲ್ತಿತ್ತೆ ಕೊದ್ಯಾಡು ಕೊದ್ಯೊಂದು ಬತ್ತುಂಡು ಇತ್ತೆ ಕೆತ್ತಿ ಪಾಡ್ಗ ಕಟ್ ಮಲ್ತಿಂದ ಮಸಾಲೆ ಪೂರ ಒಯ್ತುಂಡು ಒಂದು ಕಟ್ ಮಲ್ತಿದ್ದೆ ಇಂಚ ಕಟ್ ಮಲ್ತೆ ರಡ್ಡ್ ಪೀಸ್ ಮಲ್ತೆ ಬೊಕ್ಕ ಬಟಾಟೆ ಸಿಪ್ಪೆಲ ದೆಯ್ದೆ ಸಿಪ್ಪೆ ದೆತ್ತುಂಡ ಲಾಯ್ಕ್ ಆಪುಂಡು ಬಟಾಟೆ ಅಂಚದ್ದು ನಮ್ಮ ಮಗಕ್ಕೆ ಬಟಾಟೆ ಬಣ್ಣ ಮಸ್ತ್ ಇಷ್ಟ. ಚಪಾತಿ ಪೂರಿ ಸೂಪರ್ ಆಪುಂಡು ಗ್ರೇವಿ ಮಲ್ತುಂಡ ಬಟಾಟೆ ಕೆತ್ತಿ ಗಸಿ ಮುಚ್ಚಲ್ದಿಕ್ಕ ಕೊದ್ಯೊಂದಿಪ್ಪಾಡು ಬಟಾಟೆ ಕೆತ್ತಿ ಗಸಿ ರೆಡಿ ಅಂಟ್ಲಿ ಸೂಪರ್ ಅಂಡ್ ಗೈಸ್ ತುಲಿ ವನಸ್ ಮಲ್ಪೊಡು ಬಡ ಬಡ ಒಂದುಂಡು ಬೇಗ ನೀನಿ ಕಾಂಡೆನೇ ಲಾಗ್ ಸ್ಟಾರ್ಟ್ ಮಲ್ದೆ ಗೈಸ್ ಒಂದು ದಾದ ಗೊತ್ತುಟೆ ಪುನರ್ಗೋಡು ಇತ್ತ ಪರ್ಂದದ ಸ್ಟಾರ್ಟ್ ಆಪುನಾತೆ ಫುಲ್ ಪರ್ಂದೊಂದಿಜ್ಜಿ ಒಂತೊಂತೆ ಪರ್ಂದದ ಬೂರೋದುಂಡು ಅಂಚದು ಕೊನೊದು ಬತ್ತೆ ಒಂತೆ ಕಟ್ ಮಲ್ತು ನುಂಗರ ಪಾಡ್ದೆ ಉಂದು ಇನಿ ದಾದ ಪಂಡ ಜ್ಯೂಸ್ ಮಲ್ಪುನ ಇತ್ತ ಬಿತ್ತು ಬೊರ್ಚು ನಮಕ್ ಕಟ್ ಮಲ್ತ್ ಇಂಚ ದೀಯೊಂದೆ ಪಾತ್ರಡ್ ಐನ್ ದಾದ ಮಲ್ಪೊಡು ಪಂಡ ನಮಿತ ಅಂಗಡ್ ಕೊನೊದು ಬರ್ಪುನ ಇಟ್ಟು ಕೆಲವು ಕೊಡು ಇತ್ತೆ ಸೀಸನ್ ಐತ ಪರ್ಂದರ ಸ್ಟಾರ್ಟ್ ಆತುಜಿ ಒಂಜೊಂಜಿ ರಡ್ಡ್ ರಡ್ಡ್ ಇಂಚ ಪರ್ಂದೊಂದು ಉಂಡಾತೆ ಪೋಯಿ ಎಂಗ್ಲ ಫುಲ್ ಇತ್ತುಂಡು ಬರ್ಸ ಬರ್ರನಗ ಪರ್ಂದರ ಸ್ಟಾರ್ಟ್ ಆಯಿನ ಅವು ಇನೇಕ್ಲ ಆಯ್ಜಿ ಬೊಕ ಕುರಿದ ಅಂಚನೆ ಪೋಂಡು ಇಜ್ಜಿಂಡ ಎಂಕ್ಲು ಮಾರೊಂದು ಪೂರ ಇತ್ತ ಹೋಟೆಲ್ಗ್ ಒಂಜೊಂಜಿ ಟೈಮ್ 100 ರೂಪಾಯಿ 80 ರೂಪಾಯಿ ಪೂರ ತಿಕ್ಕೊಂದಿತ್ತುಂಡು ಇತ್ತೆ ಕಟ್ ಮಲ್ತಿಯೊಂದು ಐತ ಮಿತ್ತ್ ಸಕ್ಕರೆ ಪಾಡೊಡು ಇಂಚ ನಮಕ್ ಏತ್ ಟೇಸ್ಟ್ ಬುಡತ್ತ ತಕ್ಕ ಸಕ್ಕರೆ 2 ಚಮಚ ಪಾಡೊಂದುಲ್ಲೆ ಉಂದೆನ್ ದಾದ ಪಂಡ ಇತ್ತೆ ದೊಂಬುಡು ದೀಯೊಡು ದೊಂಬುಡು ದೀದನಗ ನೆತ್ತ ಜ್ಯೂಸ್ ಪೂರ ಬುಡ್ಪುಂಡು ಇತ್ತೆ ಏತ್ ಗಂಟೆ ಆಂಡ್ 10 ಗಂಟೆ ಆವೊಂದು ಬತ್ತುಂಡು ಎನ್ನ ಇತ್ತೆನೆ ಜ್ಯೂಸ್ ಕೊರ್ಲೆ ಪನೊಂದುಲ್ಲೆ ಅಮ್ಮ ಅಂಚ ಇತ್ತೆ ದೀಕ 10 ಗಂಟೆ ಆಂಡ್ 1 ಗಂಟೆ ದೆಪ್ಪುಗ ಅಪಗ ಜ್ಯೂಸ್ ಪೂರ ಬುಡ್ದಿಪ್ಪುಂಡು ಬೆಳಗ್ಗೆ ಪಿದಯಿ ಪೋದು ದೀಯೊಂದು ಬರ್ಕ ದೊಂಬುಗು ಪಿದಯಿ ಕೊನತ್ ದೊಂಬು ದೀಯ ಪೂರ ಜ್ಯೂಸ್ ಬುಡೊಂದುಂಡು ತುಲೆ ಬೊಕ್ಕ ಬೊಕ್ಕ ತಿಕ್ಕುವ ಗೈಸ್ ದೊಂಬುಗು ಲಾಯ್ಕ್ ಜ್ಯೂಸ್ ಬುಡ್ತುಂಡು ಗೈಸ್ ತುಲೆ ಜ್ಯೂಸ್ ಮಲ್ಪುಗಿತ್ತೆ ತುಲೆ ಶೋಕ್ ಜ್ಯೂಸ್ ಬುಡ್ತುಂಡು ಪಂಡ ಒಂದಿತ್ತೆ ಜ್ಯೂಸ್ ಬುಡ್ತುಂಡು ಅವು ಸಕ್ಕರೆ ಪಾಡ್ದತ್ತೆ ಜ್ಯೂಸ್ ಬುಡ್ತುಂಡು ಮಸ್ತ್ ಇತ್ತುಂಡ ಗಮ್ಮತ್ ಆಪುಂಡು ನಮ್ಮ ಬಾಟ್ಲಿಗ್ ಪಾಡ್ದ್ ತೆತ್ತುದು ಫ್ರಿಜ್ ದೀಯೊಲಿ ಏರಂಡಲ ಬಿನ್ನೆರ್ ಬನ್ನಗ ಜ್ಯೂಸ್ ಮಲ್ತ್ ಕೊರ್ನಾಂಡ ಆತೆ ದಾಲ ಬಂಗ ಇಜ್ಜಿ ಪುನರ್ಗೋಡು ತಿಕ್ಕಂಡ ಇಂಚ ರೆಡಿ ಮಲ್ಪುಲೆ ರೆಡಿ ಮಲ್ತ್ ಜ್ಯೂಸ್ ಮಲ್ತುಂಚಿ ಬಾಟ್ಲಿ ದಿಂಜಾದ್ ಫ್ರಿಜ್ ದೀಲಿ ಏತ್ ಸಮಯ ದಾಲ ಆಪುಜಿ ಇತ್ತೆ ಐತ ಸೀಸನ್ ಅತೆ ತುಲೆ ಯಾನ್ಲ ಸಕ್ಕರೆ ಪೂರ ಪಾಡ್ದ್ ದೀತೆ ಪಂಡ ಎಂಕ್ ಇತ್ತೆ ಒರೊಕು ತಕ್ಕ ಯಾವು ಜ್ಯೂಸ್ ಮಲ್ಪರೆ ತುಲೆ ಜ್ಯೂಸ್ ಲಾಯ್ಕ್ ಬುಡ್ತುಂಡು ನನ ಒಂತೆ ಒಂಜಿ ಅರ್ಧ ಲೋಟದಾತ್ ನೀರು ದೆತ್ತುದು ಐತ ರಸ ಪಾಡ್ದು ಸಕ್ಕರೆ ಬೋಡಂಡ ತೂದು ಪಾಡೊಡಾಪುಂಡು ಸಕ್ಕರೆ ಆಲ್ರೆಡಿ ಪಾಡ್ದಿತ್ತು ಗೈಸ್ ಪಾಡೊಂಡು ಜ್ಯೂಸ್ ರೆಡಿ ಒಂಚೂರು ನೀರು ಪಾಡ್ನಿ ಪಂಡ ಒಂತೆ ಇಪ್ಪುನತ ಪುನರ್ ಜಾಸ್ತಿ ನೀರು ಪಾಡ್ರಲ್ಲಿ ಅಂಚ ಸಕ್ಕರೆ ಪಾಡ್ದು ಜ್ಯೂಸ್ ಮಲ್ಪುನಂಡ ಗೋಡು ಬೊರ್ಚಿನ ದಕ್ಕೊಳಿ ಜಿಡ ನುಂಗರ ಪಾಡೊಲಿ ನನ್ನೊರಕ್ ಜ್ಯೂಸ್ ಮಲ್ಪರೆ ಆಪುಂಡತ್ತ ತುಲೆ ಗೈಸ್ ಎಂಚ ಉಂಡುಲೆ ನಮ್ಮ ಇಲ್ಲಡೆ ರೆಡಿ ಮಲ್ತಿನಿ ಸೂಪರ್ ಆಪುಂಡು.